Yes, Hare Krishna. ಮಾತೆಗಳ ಸ್ವಾಗತ. ಎಸ್ ಹರೇ ಕೃಷ್ಣ ಮಾತೆಗಳ ಸ್ವಾಗತ. ನರಸಿಂಹಲೀಲದೈನಿ ಮೂಜನೆ ಚಾಪ್ಟರ್ ಜಯಭಗ ವಿಜಯ ಅಕು ಎಂಚ ವೈಕುಂಠರ್ದು ಪತನ ಆಪೆ. ಬಾರಿ ಇಂಟ್ರೆಸ್ಟಿಂಗ್ ಚಾಪ್ಟರ್. ಇತ್ತ ನಾಲ್ಕು ಕುಮಾರರು ಬ್ರಹ್ಮನ ಜೋಗುಲು ಸನಕ, ಸನಾತನ, ಸನಂದನ, ಸನತ್ ಕುಮಾರರು ಮಕ್ಕಳು ತೂಯರ ಇಲ್ಲಿ ಜೋಕುಲ್ಲಾಗ ಉಪ್ಪೇರು ಅಣ್ಣಕ್ಕಳು ಇಲ್ಲಿ ಜೋಕುಲ ಅಬೋಧ ಬಾಲಕ ಮಕ್ಕಳು ಬ್ರಹ್ಮನ ಮೈಂಡ್ ಹಿಡಿದು ಬರ್ಬೇನಿ ಅಂಚದಾಗ್ಲೇಗ ಓಡೆಗ್ಲ ಪೋಪಿನಂಚಿಂದ ಒಂದು ಶಕ್ತಿ ಇತ್ತು. ಇದು ನಂಗೆ ಮುಲ್ಪಡೆ ತೆಂಕ್ಯಾನ ಪಿದೇವರು ಪೋಂದುಲ್ಲ ವಿನಿ ವೀಸಾದ ಕೆಲಸ ಇತ್ತಾನೆ ಸುಮಾರು ಪಾಸ್ಪೋರ್ಟ್ ಕಡಪುರಿಗೆ ಎಂಚ ಮಾತ ಮಸ್ತ್ ರೆಸ್ಟ್ರಿಕ್ಷನ್. ನಾನು ಮಕ್ಕಳಿಗೆ ರೆಸ್ಟ್ರಿಕ್ಷನ್ ಇಚ್ಚಿ ಓಡೆಗ್ಲ ಬೋಲೆ ಈ ಭೌತಿಕ ಲೋಕ ಆದ್ರೆ ಓಡೆಗ್ಲ ಬೋಲೆ ಆಗ್ತದೆ. ಈ ಭೌತಿಕ ಕಂಟಾಮಿನೇಷನ್ ಇತ್ತೀಚೆ ಅಂಚ ಒಂಜಿ ಸತಿ ದಾದಾಪುನ ಇಂಚೆನೆ ಪೋಂದು ಟ್ರಾವೆಲ್ ಮಂದು ಉಪ್ಪೇರು ಅಕಲು ವೈಕುಂಠದ ಸ್ಪಿರಿಚುವಲ್ ಕೈಗೆ ಎಂಟ್ರಿ ಆಪೇರು. ಅವಳು ವೈಕುಂಠದ ಗೇಟ್ದ ಕೈತಲ್ಲಿ ಹೋಗ್ಪೇರು. ಗೇಟ್ ವೈಕುಂಠದ ಗೇಟ್ ಉಂಟು. ಅಂಚ ವೈಕುಂಠದ ಬೇತೆ ಬೇತೆ ಪ್ಲಾನೆಟ್ಸ್ ಉಂಟು. ನಾರಾಯಣಗೂ ಬೇತೇನೆ, ನರಸಿಂಹಗೂ ಬೇತೇನೆ, ವಾಮನಗೂ ಬೇತೇನೆ, ಬೊಕ್ಕ ಕೂರ್ಮಗೂ ಬೇತೇನೆ, ವರಾಗೂ ಬೇತೇನೆ, ಇಂಚ ಬೇತೆ ಬೇತೆ ಅಂಚ ಮುಕುಲ್ ಬೋಬಿ ನೋಡೆ ಬಂದಾಗ ನಾರಾಯಣ ಶಂಖ ಚಕ್ರ ಗದಾ ಪದ್ಮ ಪದ ನಾರಾಯಣ ಗೋಪೆ ಅಂಚ ಅವನು ಟ್ರಾವೆಲ್ ಎಂಜಾಯ್ ಮಾಡ್ಬೇರು ಈ ನಾಲ್ಕು ಕುಮಾರಿಯರು. ಬೊಕ್ಕ ಅವಳು ಎಡ್ಡ ಡೆಕೋರೇಷನ್ ಹಾಕೊಂಡಿದ್ದ ನಮ್ಮ ಮೂಲಕ ಫಂಕ್ಷನ್ ಮಾತಾನ ಮದ್ಮೆ ಇನ್ನು ಮಸ್ತ್ ಮದ್ಮೆ ಇದ್ದಾನೆ ಈ ಡಿವೋಟಿ ಅರ್ನ ಪಲೈ ಯಾಲ ಪ್ರೆಸಿಡೆಂಟ್ ಬೋದಿತ್ತ ಮಧ್ಯಾಹ್ನ ಜೇನಿ ದೇವರಿಗೆ ಡ್ರೆಸ್ಸಿಗೆ ಇನ್ನಿತ ಡ್ರೆಸ್ ಹೊಸ ಡ್ರೆಸ್ ಆಯ್ಕೆ 10 ಸಾವಿರ ಕೊಡ್ತೀರ ಮದ್ಮಯ ಅಂಜೇನು ಓದಿತ ಗೊತ್ತೇನೆ ಮಧ್ಯಾಹ್ನ ಓದು ಬತ್ತ ಅಂಚ ಅವಳ ಡೆಕೋರೇಷನ್ ಶೋಕದ ಡೆಕೋರೇಷನ್ ಖಾಲಿ 3 ಮಾತ್ರ ಒಪ್ಪಣದ ಅವಳ ಡೆಕೋರೇಷನ್ ಬೊಕ್ಕ ಅವಳು ಏರೋಪ್ಲೇನ್ಸ್ ಇತ್ತೆ ಒರಿದುಲೆ ಒರಿ ಮಸ್ತ್ ಕಾಸಾಯಿ ಬೆಟ್ಟಿಗೆ ఆయన ಓನ್ ಆಗಿ ಏರೋಪ್ಲೇನ್ ಒಂದು ಜೆಟ್ ಪ್ಲೇನ್ ಅವು ಪ್ಲೇನ್ ಒಂದು ಪ್ಲೇನ್ ಕಾಸು ಜಾಸ್ತಿ ಆಗಿಬೇಟಿಗೆ ಪ್ರತಿಯೊರಿಗೆ ಒಂದು ಇಚ್ಛೆ ಉಂಟು. ఆయన ಇಲ್ಲದ ಜಾಲಿಡ್ ಹೆಲಿಕಾಪ್ಟರ್ ಹೋಗ್ಬೋದು ಹಾಗೆ ಎನ್ನುನಾಗ ಒಡೆಗಳ ಪೋಪಿಲಾಗ ಅಂಚ ಮಾತ್ರ ಅಂಚ ಪ್ರಬೋಧನ ಬಿನಿ ಆಧ್ಯಾತ್ಮಿಕ ಲೋಕಕ್ಕೆ ಹೋಯಾರೆ ಒಂದು ಎಡ್ಡೆ ದಾದ ಬಂದಾಗ ಅವ್ಳು ಏರೋಪ್ಲೇನ್ ಉಂಟು ಮಾತಾಡ ಆನ ಏರೋಪ್ಲೇನ್ ಎಂಚಿನ ಬಂದಾಗ ಮುಲ್ತ ಏರೋಪ್ಲೇನ್ ಪ್ರಬೋಧ ಬಂದ್ಬಿನಿ ಬಡ್ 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 ಯು ನೀಡ್ ಫ್ಯಾಕ್ಟ್ರಿ ಬಡ್ ಬಡ್ ಸಿವಿಲೈಸೇಷನ್ ಬಡ್ ಬಡ್ ಬಂದಾಗ ಫ್ಯಾಕ್ಟ್ರಿ ಬಾ ಡಾಯ್ ಡಾಯ್ ಹಾಕೊಂಡಿರ್ಪೇರು. ಆಂಡ ಸ್ಪಿರಿಚುವಲ್ ವರ್ಲ್ಡ್ ಏರೋಪ್ಲೇನ್ಗೆ ಡೈ ಡೈ ಹಾಕದ ಮಂತ್ರಡ್ ಏರೋಪ್ಲೇನ್ ಬರ್ತಾನ ಇಚ್ಛೆ ಇಂಕ ಏರೋಪ್ಲೇನ್ ಬರ್ತಾನ ಇಂಚಿನ ಮೊದ ವಿಷಯ ಅಂಚ ಅವಳು ಏರೋಪ್ಲೇನ್ ಏರೋಪ್ಲೇನ್ ಉಡ್ಪಿನೇರು
ಬೆಸ್ಟ್ ಡಿವೋಟೀಸ್ ಆಫ್ ಲಾರ್ಡ್ ವಿಷ್ಣು, ಭಗವಂತನ ಬೆಸ್ಟ್ ಭಕ್ತಿಯರು ಆಯ್ತಾ ಡ್ರೈವರ್. ಅಂಜ ಈ 4 ಕುಮಾರರು ಎಂಟ್ರಿ ಆಪೇರು ವೈಕುಂಠಗ. series of 6 doors again. They are entering through Vaikunta series of 6 doors. Ancha 7th door ponaga avulu ದ್ವಾರಪಾಲಕರು ಅಂದ್ರೆ ಡೋರ್ ಕೀಪರ್ಸ್ ಉಪ್ಪೇರು. ಅಂಡ್ ಅವಳು ಮಸ್ತ್ ಶೈನಿಂಗ್ ಉಪ್ಪೇರು. ಶೈನಿಂಗ್ ಬನ ಪಳ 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 ಅವಳ ಬಂತು ಉಪ್ಪೇರು. ರಡ್ಜ ಎಲ್ಲ ಸೇಮ್ ಏಜ್ ಇದೆ ಅವಳಿಗೆ. ఒక ಭಯಂಕರ ಎಂಚ ಬಂದಾಗ ಅಕುಲ ಡೆಕೋರೇಟ್ ಆದುಲ್ಲೆ ಇದೆ. ಮದ್ವೆ ಹೋನಾಗ ಕೆಲವು ಸರಿ ನಂಗೆ ಡೌಟ್ ಆಗ್ಬೋದು, ಮದ್ವೆ ಇಮೇನಾ ಏನ ಮಾತೆಲ್ಲ ಅಂಚೆನೆ ಡ್ರೆಸ್ ಮಾಡಿ ಹೋಗ್ಬೇಕು. ಕೆಲವು ಪುಂಜೋರು ಏರು ಡೌಟ್ ಆಗ್ಬೋದು, ಮಾತೆಲ್ಲ ಅಂಚೆನೆ ಮೇಕಪ್ ಮಾಡಿ ಹೋಗ್ಬೇಕು. ಅಂಚೆನೆ ಈ ರಡ್ಡೆ ದ್ವಾರಪಾಲಕರೆಲ್ಲ ಅಂಚಿಂದ ಡ್ರೆಸ್ಸಿಂಗ್ ಮಾಡಿ ಹೋಗ್ಬೇಕು. ಎಡ್ಡೆ ಕಾಸ್ಟ್ಲಿ ಇಯರ್ ರಿಂಗ್ಸ್, ఒక డైమండ్ బాగా పేరు, ఒక హెల్మెట్ మాత దాదాపు కాస్ట్లీ దా ಬೆಳೆ ಬಾಳನ, ఒక గార్లెండ్ ఫ్రెష్ గార్లెండ్ ಇಂಚ ಮಾತ ಮುಂದು ಜಯ ವಿಜಯನ ಪಾಡ್ದು ಅಂಚ ಮಕ್ಕಳು ಪೇರು 4 ಕುಮಾರನಗಳು ಸೀದಾ ನಡೆದು ಹೋಗ್ಪೇರು. 7ನೇ ಬಾಗಿಲು 7th ಡೋರ್. ರಡ್ಜ ಈ 4 ಕುಮಾರನಗಳು 5 ವರ್ಷದ ಮುಗ್ಧ ಬಾಲಕಿಯರ್లకు ತೋಜುವೇರು. ಆ ನಕಲು ಮುಗ್ಧ ಬಾಲಕಿಯರ ತೋಜುನ ಅಂಚಕು ಸನಕ ಸನಾತನ ಸನಂದನ ಸನತ ಕುಮಾರ್ ಅಂಚ ತೋಜುವೇರು. ಅವು 5 ವರ್ಷದ ಬಾಲಕలకు. ಆ ನಕಲು ದಿಗಂಬರ ನಕಲಿಗೆ ದಿಗಂಬರ ಬಂದಾಗ ಬೆತ್ತಲೆ ದಾಲ ಅಂಗಿ ಬಾಡು. ಅಕಲು ಬ್ರಹ್ಮನ ಫಸ್ಟ್ ಬಾರ್ನ್ ಸನ್ಸ್ ಜೋಗುಲು ಈ 4 ಕುಮಾರರು ಇದೆ. ಜಯ ವಿಜಯ್ ಉಂತಾವ 4 ಕುಮಾರರು ಅಕ್ಲೆ ಗೊತ್ತು ಜಿ ಮಗಲ ಗ್ಲೋರೀಸ್ ಈ 4 ಕುಮಾರರು ಏರಿಂದ ಇದೆ. ಕುಮಾರನಗಳು 4 ಕುಮಾರನಗಳು ನಾರಾಯಣನ್ ತೂಪಿನ ಆ ಒಂಜಿ ಉತ್ಸಾಹಡುಲ್ಲೇರು, ಈಗರ್ನೆಸ್ ಉಲ್ಲೇರು. ಅಂಚ ಉಂತಾನಗ ಇಮಿಡಿಯೇಟ್ ಅಕ್ಲ ಕಣ್ಣು ಮಾದ ಕೋಪಡ್ ಬರ್ತನಾಗ್ಲೆ ಗರ್ವ ಬರ್ತನಾಗ್ಲೆ 4 ಕುಮಾರರೇ ಆಗ್ಲೇ ಮಸ್ತ್ ಗರ್ವ ಬರ್ತ ಇತ್ತ. ಜಯ ವಿಜಯನಗ್ಲಿ ಪೋಡಿಗೆ ಕಣ್ಣು ತೂಪೇರು ಕೆಂಪು ಪಾತನು ಗರ್ವ ಇದು 4 ಕುಮಾರನಗ್ಲೆ ಅಂಚ ಅವೆಂತು ಜಯ ವಿಜಯನಗ್ಲಿ ಪೋಡಿಗೆ. ಆಗ್ಲೇ ಗೊತ್ತಾ ಮೇಸ್ತಿತ್ತೆ ಈ 4 ಬ್ರಾಹ್ಮಣನಗಳು ಎಂಗ್ಲಿಗೆ ಶಾಪ ಕೊರ್ಬೇಕು ಗೊತ್ತಾನಾಗ್ಲಿ. ಆ ಬ್ರಾಹ್ಮಣನ ಶಾಪ ಕೊರಂಡ ಒಯ್ತಲ ಕೌಂಟರ್ ಕಟ್ಸ್ ಬಂದ್ಬೇರೆ ಅಬ್ಜಿ ಭಗವಂತ ಮಾತ್ರ ಅವನ್ ಕೌಂಟರ್ ಕಟ್ಸ್ ಬಂದ್ಬಿಡತ್ತೆ. ಇದು ಎಂಚ ಬಂದಾಗ ಪರೀಕ್ಷಿತ್ ಮಹಾರಾಜ ಶೃಂಗಿ ಶಾಪ ಕೊರ್ಬೇಕು ಶಮಿ ಕೃಷ್ಣ ಮಗೆ. ಪರೀಕ್ಷಿತ್ ಮಹಾರಾಜ ಕೃಷ್ಣ ನಡುದುಂಡ ಅವ ಶಾಪನು ಉಲ್ಟ ಬಂದ ಕೃಷ್ಣ ಪರೀಕ್ಷಿತ ಅಂಚ ಮಂತಿಜಿ ಆಕ್ಸೆಪ್ಟ್ ಮಂತ್ ಇತ್ತ. ಜಯ ವಿಜಯ ನಕಲು ಪೋಡಿಗೆ ಹಾಕೊಂಡು ಇಮಿಡಿಯೇಟ್ ಈ ಕುಮಾರ ನಕಲ ಪಾದವು ಬೂರ್ವೇರು ಅಡ್ಡ ಬೂರ್ವೇರು. ಒಂದು ಶ್ರೀಮದ್ ಭಾಗವತ 3rd canto 16th chapter ಇತ್ತ ಮೊಗಲ್ ಪಾತ್ಯವ್ ನೀರು ನಮ್ಮ 4 ಕುಮಾರನಗಳು ಪಾತ್ಯವ್ನ ಘಟನೆ. ಇತ್ತೆ 4 ಕುಮಾರನಗಳು ಬಂದ್ಬಿನಿ ಒಂದು 2 ಜನ ಇಂಚಿಂದ ಮೆಂಟಾಲಿಟಿ ಉಳ್ಳೇರು ಮೊಗಲ್ ಮೂಲು ವೈಕುಂಠಾಡು ಅಗ್ಲೇ ಮಲ್ಲ ಪೋಸ್ಟ್ ಕೊಡ್ತೀರಿ ಭಗವಂತೆ ವೈಕುಂಠಾಡು ಭಗವಂತನ ಸರ್ವಿಸ್ ಮಾಡ್ಕೊಂಡು ಅಂಚಿಂದ
ಅಂಚಾದಾಗಲು ವೈಕುಂಠದ ಉಪ್ಪು ನಡೆದವರ ಭಗವಂತ ಅಂಚಿಂದ ಸೇವೆ ಕೊಡ್ತೀನಿ ನಡೆದವರ ಭಗವಂತ ಅನುಗುಣ ಹಾಕದ ಉಪ್ಪೋಡು ಇಂಚ ಮತವನ್ ಬೇರೆ ಮೊಗಲು ಈ ವೈಕುಂಠ ಅವರು ಎಂಚ ಒಪ್ಪನು ಮೊಗಲು ವೈಕುಂಠ ಎನಿಮಿಟಿ ಎಂಚ ಒಪ್ಪುನು ಎನಿಮಿಟಿ ಮಣ್ಣ ವೈರತ್ವ ಎಂಚ ವೈಕುಂಠಗ ವೈರಿ ಬರ್ಪೆ ಚಾನ್ಸ್ ಇಜ್ಜಿ ಇಂಚ ಮತ ಬಂದ್ಬೇರೆ ಬಗ ಭಗವಂತಗ ಏರ್ಲ ಸತ್ತು ನಕಲು ಇಜ್ಜೇರು ಅಂಜದ ಮಕ್ಕಳು ಸರಿ ಇಜ್ಜೇರು 2 ಜನ ಈ ಜಯ ವಿಜಯನಕ್ಕೂ ಸರಿ ಇಜ್ಜೇರಂದು ಈ ಕುಮಾರನಕ್ಕೂ ಬಂದ್ಬೇರೆ ಅಂಚ ಮಕ್ಕಳು ವೈಕುಂಠದ ವ್ಯಕ್ತಿನಲಕ ಡ್ರೆಸ್ ಮಂದೇರು ಬಾರಿ ಶೋಕದ ಡ್ರೆಸ್ ಹೆಲ್ಮೆಟ್ ಇಯರಿಂಗ್ಸ್ ಮಂದ ಬಾರ್ದೇರು ಆಂಡ ಅಕುಲು ಮೂಲು ಉಪ್ಪೆರ ಯೋಗಿರಥ್ ಇಂಚಿನ ಪಾತ್ರ ಮಂಪೇರು ಇತ್ತೆ ಮಕ್ಕಳಿಗೆ ಇಂಚ ನಮ್ಮ ಒಂಜಿ ಈ ಪನಿಷ್ಮೆಂಟ್ ಕೊರ್ಪಿನಿ ಮಕ್ಕಳಿಗೆ ಇಂಚಿಂದ ಪನಿಷ್ಮೆಂಟ್ ಕೊರ್ಪಿನಿ ಅಂಚದ ಮಕ್ಕಳು ಇತ್ತೆ ವಾಪಸ್ ಮುಲ್ತು ಬಿಡ್ತು ಈ ಭೌತಿಕ ಲೋಕ ಬೋರ್ಡು ಅಂಜಿಂದ ಪನ್ಪೆ ಇತ್ತ ಶಾಪ ಕೊಡ್ದಾಪುಂಡು ಏರ್ ಕುಮಾರನಗಳು ಈ ಜಯ ವಿಜಯ ಶಾಪ ಕೊಡ್ದಾಪುಂಡು ಇದು ಜಯ ವಿಜಯನಗಳು ಪಾತ್ರ ಜಯ ವಿಜಯ ಎಂಗುಲು ನಿಗುಲು 4 ಜನ ಸೇಜನಗಳು ಎಂಗುಲು ನಿಗ್ಲಿಗೆ ಡಿಸ್ರೆಸ್ಪೆಕ್ಟ್ ಕೊರಿಯಾ ಮರ್ಯಾದೆ ಗುರುತಿಸ ನಿಗ್ಲಿ ಅಂಚಾದ ಎಂಗ್ಲೇನ್ ಮಾಫ್ ಮಾಡ್ಲೆ ಇಂಚ ಬಂದ್ಪೇರು ಎಸ್ ನೆಕ್ಕಿದ ಎಕ್ಸಾಂಪಲ್ ಬಂದ್ಪೆ ಒಂದು ಲಕ್ಷ್ಮೀದೇವಿನ ಲಕ್ಷ್ಮೀದೇವಿ ಒಂಜಿ ದಿನ ಭಗವಂತನ ಈ ಪಾದವನ್ನು ಮಸಾಜ್ ಮಂತುನಾಗ ಆಲ್ ನಾರಾಯಣ ಕೇನು ಒಂಜಿ ಪ್ರಶ್ನೆ ಈ ರಕ್ಕಸೆರ್ನಕುಲ ಯುದ್ಧ ಮನ್ಪುವ ರಕ್ಕಸೆರ್ನಕುಲ ದೇಹ ಕರ್ಬದಲಕ ಉಂಡು ಈ ಎಂಚಾಕುಲ ಪೆಟ್ಟು ಮನ್ಪುವ ದೇವ ನಿನ್ನ ದೇಹ ಭಯಂಕರ ಸಾಫ್ಟ್ ಲೈಕ್ ಲೋಟಸ್ ಫ್ಲವರ್ ರಕ್ಕಸೆರ್ನಕುಲ ದೇಹ ಕರ್ಬದಲಕ ನಿನ್ನ ದೇಹ ಲೋಟಸ್ ಫ್ಲವರ್ ದಲಕ ಭಯಂಕರ ಸಾಫ್ಟ್ ಅಂಚಾದ ಹಿಂಗ್ ತೂಡು ಎಂಚ ಈ ರಕ್ಕಸೆರ್ನಕುಲ ಪೆಟ್ಟು ಮನ್ಪುವ ಇತ್ತ ಲಕ್ಷ್ಮೀದೇವಿನ ಈ ಪಾತೆರಕ್ಕೆ ಎಂದು ನಾರಾಯಣ ರಿಪ್ಲೈ ಮನ್ಪುಣ ಫಸ್ಟ್ ಸ್ಮೈಲ್ ಮನ್ಪೇರು ಸ್ಮೈಲ್ ಮನ್ಪೇರು ಬೊಕ್ಕ ರಿಪ್ಲೈ ಮನ್ಪೇರು ಅಂಚಾದ ನೀ ಇಚ್ಛೆ ಉಂಡು ಯಾನಿಂಚ ಪೆಟ್ಟು ಮನ್ಪ ನೀ ತೂಡದ ಅಂಚಾದ ಯಾನಿನ್ನ ಇಚ್ಛೆನು ಈಡೇರಿಸ ಒಂಜಿ ದಿನ ನೀ ಯಾನಿಕ್ ತುಜಿಪಾವೆ ಐದು ಬೊಕ್ಕ ಭಗವಂತ ನಾರಾಯಣ ಯೋಚನೆ ಮನ್ಪುಣ ಯಾನ್ ಏರ್ಡೈತೆ ಪಂದಾಣ ಲಕ್ಷ್ಮೀದೇವಿ ಯಾನ್ ಏರ್ಡ ಪೆಟ್ಟು ಮನ್ಪುನು ಪಂಡ್ರೆ ಬಂದೇರು ನಿನ್ನ ಇಚ್ಛೆನ ಈಡೇರಿಸವೆ ಇದೇನು ಏರ್ಡ ಪೆಟ್ಟು ಮನ್ಪುನು ಅಂಚಾದ ಲಕ್ಷ್ಮಿನ ಇಚ್ಛೆ ಐತೆ ಈಡೇರಿಸವಳು ಯಾನ್ ಏರ್ಡ ಪೆಟ್ಟು ಮನ್ಪು ಅಪ್ಪ ಆ ಸೇಮ್ ಟೈಮ್ ಮೂರು ವೈಕುಂಠಡ್ ಲಡಾಯಿ ಆಪಿನ ಕೇನು ಓ ವೈಕುಂಠದ ಗೇಟ್ ಅಲ್ಪ ಇಮಿಡಿಯೇಟ್ ಗೇಟಿಗೆ ಹೋಗಿ ಏರು ನಾರಾಯಣ ಲಕ್ಷ್ಮೀದೇವಿ ನೋಟಿಗೆ ಅಪ್ಪಗ ಈ 4 ಕುಮಾರಿಯರು ಈ ಜಯ ವಿಜಯ ಶಾಪಗಳನ್ನು ಅಪ್ಪ ಕುಮಾರಿಯರ 4 ಕುಮಾರನಕುಲು ನಾರಾಯಣ ತೂಯಿ ಪೇಟಿಗೆ
ಐದು ತೂದು ಪೇರು ಅವು ಎಕ್ಸ್ಟಸಿಡ್ ಟ್ರಾನ್ಸಿಡ್ ಅಂಡ್ ಅವು ಹೃದಯ ತೂಪಿ ದೇರ್ ದದನ್ ಬೆನಿ ಇಂಚ ಪರ್ಸನಲ್ ಅತ್ಲೆ ಭಗವಾನ್ ಸಾಕ್ಷಾತ್ಕಾರ ಆದ ಫಸ್ಟ್ ಟೈಮ್ ಆಗಿ ಅವಾಗ ಇಮಿಡಿಯೇಟ್ ಆಗಿ ಅಡ್ಡ ಹೋಗಿ ನಾರಾಯಣ ಅಡ್ಡ ಬೂರಿ ಬೇಟಿಗೆ ನಾರಾಯಣ ಪಾದಡ ತುಳಸಿ ಉಂಡು ಆಯ್ತಾ ಸ್ಮೆಲ್ ಅರೋಮಾ ಅವಾಗಲು ಸ್ಮೆಲ್ ಆಗ್ಲ ಮೂಂಕುದೊಲೆ ಮೋಸ್ಟ್ಲಿ ಐದು ಮಕ್ಕಳು ಕುಮಾರನಕುಲು ಈ ರದಂಪಿನಿ ಬ್ರಹ್ಮನ್ ಇಂಪರ್ಸನ್ ಬ್ರಹ್ಮನ್ ನಂಗೆ ಬ್ರಹ್ಮಜ್ಯೋತಿ ಐಕ್ಯ ಅಟ್ರಾಕ್ಟ್ ಆದ ಪೇರು ಆಂಡ ಇತ್ತೆ ಭಗವಂತನ ಸ್ವತಃ ಪೇರು ಭಗವಾನ್ ಸಾಕ್ಷಾತ್ಕಾರ ಬ್ರಹ್ಮೇತಿ ಪರಮಾತ್ಮೇತಿ ಭಗವಾನ್ ಐತಿ ಇತ್ತೆ ಭಗವಾನ್ ಸಾಕ್ಷಾತ್ಕಾರ ಆಪ ಇದಾಗಲು ನಾರಾಯಣನ ಅವಜಿ ಪುರ್ಲುದ ಆ ಶರೀರನ ತೂಪೇರ್ ಆ ಸ್ಮೈಲ್ ತೂಪೇರ್ ಲೋಟಸ್ ಫೇಸ್ ಬ್ಲೂ ಲೋಟಸ್ ಫೇಸ್ ಬೊಕ್ಕ ಆ ಒಂಜಿ ಜಾಸ್ಮಿನ್ ಫ್ಲವರ್ ಒಂದಿನ ಮಾತ್ರ ತೂಪೇರ್ ಆಗಲು ಟೋಟಲಿ ನಾಲ್ಕು ಕುಮಾರನಗಳು ಟೋಟಲಿ ಸ್ಯಾಟಿಸ್ಫೈ ಆಗ ಪ್ರಪೋಸ್ ಬಂದ್ರೆ as soon as you see Krishna you will be totally satisfied so total satisfied panna incha idu namu ಕೆಲವು ಸತಿ ಓಡಿಗಳು ಒಣಸುವಪ್ಪ ಅವಾಗ ನಂಗೆ ಬೋರ್ಡ್ ಕೊಡ್ತೀವಿ ನಮ್ಮ ಐಟಮ್ ಇದ್ದನ್ನ ನಮ್ಮ ಒಣಸಾದ ಇವಾಗ ಆ ಸೂಪರ್ ಇಂಚ ನಮ್ಮ ಪನ್ಪನ ಇಜ್ಜನ ಏರಿಯಾಗಳು ಇಂಚ ಆತಂಡ ಎಕ್ಸ್ಪೀರಿಯನ್ಸ್ ಆತಂಡ ಎಸ್ ಹರೇ ಕೃಷ್ಣ ಅನ್ಮ್ಯೂಟ್ ಬಂದಿದೆ ಏರಿಯಾಗಳು ಇಂಚಿಂದ ಎಕ್ಸ್ಪೀರಿಯನ್ಸ್ ಆತಂಡ ಓಡಿಗಳು ಒಣಸ್ಬೋದ ಇವಾಗ ಸೂಪರ್ ಹರೇ ಕೃಷ್ಣ ದೇವಸ್ಥಾನ ಪೋಪತಿ ದೇವಸ್ಥಾನ ಪೋನ ಆತಂಡ ಅದು ಓಲಾಣ ಲೈಫ್ ಸೂಪರ್ ಅಂದು ಪ್ರಭುಜಿ ಅಂಚಾದ ಮುಲ್ದಾದ ಬಂದಾಗ ಈ ನಾಲ್ಕು ಕುಮಾರೇರ್ ನಾರಾಯಣ್ ಧೂಪೇರ್ ಬ್ಲೂ ಲೋಟಸ್ ಫೇಸ್ ಆ ಜಾಸ್ಮಿನ್ ಫ್ಲವರ್ ಒಂದಿನ ಮಾತು ಧೂಪೇರ್ ತೂದು ಭಗವಂತನ ದಿವ್ಯವಾದ ಫಾರ್ಮ್ ಟ್ರಾನ್ಸ್ಜೆಂಡರ್ ಫಾರ್ಮ್ ಒಂದಿನ ತೂದು ಆಗ್ಲಿಕ್ಕೆ ಟೋಟಲಿ ಸ್ಯಾಟಿಸ್ಫೈ ಪ್ರಬೋಧನ್ fully satisfied ಉಂದಾವೋಡು ಒಂದು ಬೇತೆ ಊತುಂಡಲ್ಲಿ ನಮ್ಗೆ ಫುಲ್ಲಿ ಸ್ಯಾಟಿಸ್ಫೈ ಆಗುತ್ತೆ ಕೃಷ್ಣ ಅಂತುಂಡ ಮಾತ್ರ ಇಂಚ ಬೊಕ್ಕ ಈ ನಾಲ್ಕು ಕುಮಾರಿಯರು ಪ್ರಾರ್ಥನೆ ಮಾಡ್ತಾರೆ ತುಲೆ ನಮ್ಮ ಫುಲ್ಲಿ ಸ್ಯಾಟಿಸ್ಫೈ ಆಗಬೇಟಿಗೆ ಫಸ್ಟ್ ಬರ್ಬಿನಿ ಪ್ರಾರ್ಥನೆ ಪ್ರೇಯರ್ಸ್ ಭಗವದ್ಗೀತೆ ಎಲ್ಲ ಅರ್ಜುನೆ ಪ್ರೇಯರ್ ಮಾಡ್ತಾರೆ ಏಪ 10.12 ಪರಂ ಬ್ರಹ್ಮ ಪರಂ ಧಾಮ ಪವಿತ್ರಂ ಪರಮಂ ಭವ ಪುರುಷಂ ಶಾಶ್ವತಂ ದಿವ್ಯಂ ಗ್ಲೋರಿಫೈ ಮಾಡ್ಬೋಣ ಭಗವಂತನ ಏಪಲ ಗ್ಲೋರಿಫೈ ಮಾಡ್ಬೋದು ಅಂಚ ಮೂಲ ಫುಲ್ಲಿ ಸ್ಯಾಟಿಸ್ಫೈ ಆದ ಗ್ಲೋರಿಫೈ ಮಾಡ್ಬೋದು ಪ್ರಾರ್ಥನೆ ಪ್ರೇಯರ್ಸ್ ಬೊಕ್ಕ ಇತ್ತೆ ಭಗವಂತೆ ಅಕ್ಲ ಪ್ರಾರ್ಥನೆ ಪ್ಲೀಸ್ ಆದ ಇತ್ತೆ ಭಗವಂತೆ ಪಾತೇವರು ಇತ್ತೆ ಭಗವಂತೆ ಸ್ಟಾರ್ಟ್ ಮಾಡ್ಬೇಕು ಪಾತಾರೆ ಬಾರಿ ಇಂಟ್ರೆಸ್ಟಿಂಗ್ ಉಂಟು ಭಗವಂತೆ ಪಾತೇವ್ರನ್ನ ಒಂದು ನಿಮಿಷ ಒಂದು ನಡ್ಜನ ಎನ್ನ ಮೂಲು ದ್ವಾರಪಾಲಕರು ಜಯ ಭಗ ವಿಜಯ ಅಕುಲು ಮಲ್ಲ ಒಂಜಿ ಅಪರಾಧವಂತೆ ಗ್ರೇಟ್ ಆಫೆನ್ಸ್ ಕಮಿಟೆಡ್ ಗ್ರೇಟ್ ಆಫೆನ್ಸ್ ನಿಕ್ಲ ಮಿತ್ ತುಲೆ ನಮ್ಮ ಕಲ್ಪೋಡಾಯಿನ ವಿಷಯ ಭಗವಂತ ಸಾಕ್ಷಾತ್ ಭಗವಂತೆ ಏಪಲ ನಮ್ಮ ಎದುರದ ಪಾರ್ಟಿ ಇಡ ಉಪನಗ ನಮ್ಮ ಏಪಲ ಈ ರೀತಿ ಉಪ್ಪೋಡು ಎಸ್ ಏನಡ್ದು ಮಲ್ಲ ಅಪರಾಧ ಎನ್ನ ಮುಕುಲು ಪನ್ನಗ ಈ ಜಯ ವಿಜಯ ಹೆಂಗ್ ರೆಪ್ರೆಸೆಂಟ್ ಬಂದು ಅಂಚಾದ ಅಕ್ಲಿಡ್ದು ಮಲ್ಲ ಅಪರಾಧ ಬತ್ತಿ ಬೆಟ್ಟಿಗೆ
ಅಂಚಾದ ಎನ್ನ ಪುದರ್ಡ್ ಇದ ಮೂಲ ವೈಕುಂಠಡುಲ್ಲ ಎನ್ನ ಪುದರ್ಡ್ ಅಕುಲು ಮೂಲ ದ್ವಾರಪಾಲಕ್ಕೆ ರಾದುಲ್ಲೆ ಅಕುಲು ಮಲ್ಲ ಆಫೆನ್ಸ್ ಬಂತೆ ಅಂಚಾದ ನಿಕುಲು ಶಾಪ ಕೊರ್ನೆ ಅಪ್ರೂವ್ ಮಾಡ್ಕೊ ನಿಕುಲು ಮಲ್ಲ ಭಕ್ತಿಯರ್ ನಕುಲು ಎನ್ನ ಬ್ರಾಹ್ಮಣ ಶ್ರೇಷ್ಠ ನಮೋ ಬ್ರಾಹ್ಮಣ ದೇವಾಯ ಗೋ ಬ್ರಾಹ್ಮಣ ಹಿತಾಯ ಈ ಶ್ಲೋಕ ಉಂಟು ಕೃಷ್ಣನ ಫೇವ್ರೆಟ್ ಶ್ಲೋಕ ಕೃಷ್ಣಗೆ ಇಷ್ಟ ಅಂಚ ಈ ಬ್ರಾಹ್ಮಣರ ಹೈಯೆಸ್ಟ್ ಬೊಕ್ಕಾಕುಲು ಮಸ್ತ್ ಪ್ರಿಯವಾಯಿನ ಜನಕುಲು ಪರ್ಸನಾಲಿಟೀಸ್ ಮುಕುಲು ಜಯ ಬಕ ವಿಜಯರನ್ನ ಅಟೆಂಡೆನ್ಸ್ ಮುಕುಲು ನಿಕ್ಲೇಗ್ ಮರ್ಯಾದೆ ಕೊರ್ತುಜೇರ್ ಡಿಸ್ರೆಸ್ಪೆಕ್ಟ್ ಕೊರಿಯರ್ ಅಂಚದ ಅಕುಲ್ ನಿಕ್ಲೆ ಮರ್ಯಾದೆ ಕೊಡ್ತೇವೆ ಯಾ ನಿಕ್ಲೆ ಮರ್ಯಾದೆ ಕೊರಂದಿಲ್ಲ ಭಗವಂತ ಅನ್ಪಿ ಲೇಪಣ್ಣ ಅಕುಲ್ ಎಂಕಿ ಕೆಲಸ ಮಾಡ್ಬೋನು ಜಯ ವಿಜಯ ನಕುಲ್ ನಿಕ್ಲೆ ಮರ್ಯಾದೆ ಕೊಡ್ತಿಜೇರು ನೆತಾರ್ಥ ಎಂಚ ಯಾ ನಿಕ್ಲೆ ಮರ್ಯಾದೆ ಕೊಡ್ತೀವಿ ಭಗವಂತೆ ಮಾತ ಅರ್ಣಸ ಅರೇಗಿರದವನು ಅಂಚಾದ ಯಾನ ಅಪರಾಧ ಮಂತೆ ನಾರಾಯಣ ಬಂದ್ಬಿನಿ ಕುಮಾರ ನಕ್ಲೆ ಯಾನ ಅಪರಾಧ ಮಂತೆ ಅಂಚಾದ ಯಾನ ಕ್ಷಮೆಗೆ ಅನ್ನೋದಿಲ್ಲ ಎನ್ನ ಈ ದ್ವಾರಪಾಲಕರ ಮಂತಿ ನಾ ಮಿಸ್ಟೇಕ್ ಯಾನ್ ಕ್ಷಮೆಗೆ ಅನ್ನೋದಿಲ್ಲ ಅಂಚಾದ people blame the master for the wrong committed by the servant. ಇತವರೇ ಸೇವಕ್ಕೆ ತಪ್ಪಂತನ ಮಾಸ್ಟರ್ ಹೋಗ್ಬಿಡು ರೆಂಜಮನ ಇಲ್ಲಾಡ ಹೆಚ್ಚದ ಬಂದ್ಬೇಕು ಇತ ಮಗ್ಯದ ಮಂಜಿ ತಪ್ಪಂತಂಡ ಎಂಚಿನ ಅಪ್ಪ ಅಮ್ಮ ಮಾರ ಅವು ಇಮಿಡಿಯೇಟ್ ಅಪ್ಪ ಅಮ್ಮ ಹೋಗ್ಬಿಡು ಎಂಚಿನ ಕಲ್ಪಾದ ಮಗಲಿಗೆ ಎಂಚಿನ ಕಲ್ಪಾದ ಇಮಿಡಿಯೇಟ್ ಅಂಚೆನೆ ಭಗವಂತ ಬಂದ್ಬಿನಿ ಈ ಸರ್ವೆಂಟ್ ರಾಂಗ್ ಅಂತ ಹೇಳ ತಪ್ಪು ಅಂತ ಹೇಳ ಅವು ಮಾಸ್ಟರ್ ಹೋಗು ಯಾನ್ ಮಾಸ್ಟರ್ ಜಯ ವಿಜಯ ಅನ್ನೋ ಸರ್ವೆಂಟ್ ಅಂಚಾದ ಯಾನು ಭಕ್ತಿಯರ್ನಕ್ಲ ಸರ್ವೆಂಟ್ ಎಸ್ ಯಾನ ಭಕ್ತಿಯರ್ನಕ್ಲ ಸರ್ವೆಂಟ್ ಅಂತ ಬಂದ್ಬಿನಿ ಓಕೆ ನೆಕ್ಸ್ಟ್ ಭಗವಂತ ಬಂದ್ಬಿನಿ ಇದ ಯಜ್ಞಾಗ ಮಾತ ನಮ್ಮ ಗೀನ್ ಸ್ವಾಹ ಮನ್ಪ ಓಂ ಸ್ವಾಹ ಇದಂ ಸ್ವಾಹ ಇಂಚ ಮನ್ಪುನೇರ್ದು ಆ ಗೀರ್ದು ಎಡೆಡ್ ಐಟಮ್ ಪ್ರಿಪೇರ್ ಮಂತ ಆಫರ್ ಮಂತ ಅವ್ರು ಇಂಕ ಇಷ್ಟ ಐ ಪ್ರೊಪೋಸ್ ಮನ್ಪಿನಿ ದಿಸ್ ಇಸ್ಕಾನ್ ಮೂಮೆಂಟ್ ಇಸ್ ಎ ಕಿಚನ್ ಮೂಮೆಂಟ್ ಬಂದದ ಪ್ರಸಾದ ಯಾನಿ ಕಾಣಿಗೆ ಮೂಜಿನ ಪೊಲಿಟಿಷಿಯನ್ ನಡೆ ಹೋಗುತ್ತೆ ಒಂಜಿ ಪೊಲಿಟಿಷಿಯನ್ ಎನ್ನನೇ ಏಜ್ ದಾಯ ಕಾಲೇಜ್ ಬ್ಯಾಚ್ಮೇಟ್ಸ್ ಬಾರಿ ಮಲ್ಲ ಪೋಸ್ಟ್ ಜಾಯ್ನ್ ಆಡ ಹೋಗಿದ್ದೆ ಜಾಯ್ನ್ ಪೋನಾಗ ಬನ್ನಿ ಎಂಬರ್ಪೆ ಇಂಕ್ ಸ್ವೀಟ್ ಮಂಡ ಬಾರಿ ಇಷ್ಟ ಆಡ್ ಸೂಪರ್ ಪ್ರಸಾದ ಅಂತ ಎಂಬರ್ಪೆ ವೆರಿ ಸುಮ್ ಅಂತ ಬಲ ಅಂಚ ಇಸ್ಕಾನ್ ಇಸ್ ಫೇಮಸ್ ಫಾರ್ ಪ್ರಸಾದ ಇನ್ನಿಲ್ಲ ಗುರಿಯ ಪ್ರಸಾದ ಇಂಚ ಮಂತೆ ಬಂದಾಗ ಪ್ರಸಾದ ಜಿಡಾಂಪಿದೆ ಹೋಗುಚಿ ಪ್ರಸಾದ ಡಬ್ಬೆ ಬತ್ತೊಂದೇ ಹೋಗಿ ಈ ಪ್ರಸಾದ ಬಂದಾಗ ಅದು ಪವರ್ಫುಲ್ ಪ್ರಬೋಧನ್ ದಿಸ್ ಮೂಮೆಂಟ್ ಇಸ್ ಪ್ರಸಾದ ಮೂಮೆಂಟ್ ಕಿಚನ್ ರಿಲಿಜನ್ ಅಂದ್ರೆ ಭಗವಂತ ಮೂಲ ಬಂದ್ಬಿಂದುಲೆ ಆ ಗೀಟ್ ದದನ್ ಬಿನಿ ಈ ಶ್ವಾಸ ಮನ್ಪನೆ ಇರ್ದು ಆ ಗೀಟ್ ಎಡೆಡ್ಡೆ ಐಟಮ್ ಅಂತದ್ದು ಹೆಂಗ್ ಅರ್ಪಣೆ ಬಂದ ನಾವು ಹೆಂಗ್ ಇಷ್ಟ ಎಸ್ ನೆಕ್ಸ್ಟ್ ಬಂದ್ಬಿನಿ ಈ ಗಂಗಾ ನೀರು ವಾಟರ್ ಆಫ್ ಗ್ಯಾಂಜಸ್ ಒಂದು ಹೆಂಚಿನ ಮನ್ನಾಗ ರೆಮಿನೆಂಟ್ ಲೆಫ್ಟ್ ಆಫ್ಟರ್ ಮೈ ಫೀಟ್ ಆರ್ ವಾಶ್ಡ್ ಆಕ್ಚುಲಿ
ಭಗವಂತನ ಪಾದದ ಬರ್ತೇನೆ. The water of the Ganges is the remnant left after my feet are washed. That water sanctifies the three worlds. Ganges must pavitra. Along with Lord Shiva. Lord Shiva bears this water on his head. And but I take the dust of the feet of the Vaishnava. Yana Shiva is the topmost Vaishnava. Vaishnava naam Yata Shambhu. Anchadhyana Vaishnavana Padada Dulin Dezuna. But next, Namo Brahmana Devaya, Go Brahmana Hitaya. Brahmana Erla Krishna la Beta, Krishna Varnaga, Krishna Brahmana Varna Masti Ista. Yes. And the year Brahmana respect Montuer, Akulin Masti Ista. Is one point. ಅಂಜಾದಿತ್ತ ಈ ಎನ್ನ ಸೇವಕರು ಜಯ ಭಗ ವಿಜಯರು ಮಕ್ಕಳು ನಿಕ್ಲನ ಎಗೇನ್ಸ್ಟ್ ನಿಕ್ಲಿ ಹುಂತಾಯ ಅಂಜ ನಿಕ್ಲ ಎಗೇನ್ಸ್ಟ್ ಬೋತೇರು ಅಂಜಾದ ಅಕ್ಲೇನ ಈ ವೈಕುಂಠರದು ಪಿದೆ ಬೋರ್ಡ್ನ ಪನಿಷ್ಮೆಂಟ್ ಕೊರ್ಪಿನೇರ್ದು Aku tapman jalan-jalan lagi tikkode unin manpir yeru Bhagavan Narayana ana yan unnike onnulla dada banaga ee naal kumar edagenu aklege bless manple dada banaga akulu wapas enna ede vaikunta borodu ban unenike ite ee naal kumar ernagle gottagundu kenu ಅಕುಲು ಅವನ್ ಕೇನು ವೇರು ಕೇಂದಾಯ ಬೆಟ್ಟಿಗೆ ಅಗಲೇ ಸರಿಯಾದ ಅರ್ಥ ಬುಜಿ ಬಕಕುಲು ಪನ್ಪಿನಿ ದೇವೋತ್ತಮ ಪರಮ ಪುರುಷ ದ ಸುಪ್ರೀಂ ಪರ್ಸನ್ ಗಾಡ್ ಈ ಸುಪ್ರೀಂ ರೂಲರ್ ಅಂಡ್ ಈ ದಾಯಿಗಿಂಚ ಮಾತು ಬನ್ನೋದಿಲ್ಲ ಇತ್ತೆ ಈ ಎಂಗ್ಲ ನಾಲ್ ಜನದ ಫೇವರ್ ದೆತ್ತು ಪಾತೆರೊಂದುಲ್ಲ ಇಂಗ್ ದಾದ ನಿಕ್ಕೆ ಎಡ್ಡೆ ಮಂದಿಲ ಕೈ ಪಾತೆರೊಂದುಲ್ಲ ಅಂಚಾದ ಎಂಚಿನ ನಿಕ್ ಶಾಪ ಕೊರೋಡು ಒಂದು ಶಿಕ್ಷೆ ಕೊರೋಡು ಸಾರಿ ಎಂಚಿನ ನಿಕ್ ಶಿಕ್ಷೆ ಕೊರೋಡು ಆಗ್ಲಿ ಈ ರಡ್ ಮುಗ್ದೇರೆ ಇನ್ನೋಸೆಂಟ್ ಪರ್ಸನ್ಸ್ ಇದು ತುಲೆ ಚೇಂಜ್ ಆಗ ಅಂಚದ ಏಪಲ್ ನಮ್ಮ ಈ ಪ್ರೀತಿದ ಬಾತೆರಂಡ ಎದುರದ ರೈಸೈಡ್ಲ ಪ್ರೀತಿ ದಿಕ್ಕೊಂಗೆ ಅಂಜೈತೆ ಈ ನಾಲ್ಕು ಕುಮಾರ ಬಂದ್ಬಿನಿ ಮಕ್ಕಳು 2 ಜನ ಇನ್ನೋಸೆಂಟ್ ಅಂಜದಿ ಓ ಶಿಕ್ಷೆ ಕೊರ್ಪ ಅಂಜದ ಎಂಗ್ಲೆಲ್ಲ ಕೊರಲ್ಲ ಈ ಶಿಕ್ಷೆ ಎಂಗುಲು ಆಕ್ಸೆಪ್ಟ್ ಮಾಡ್ಕೋ ಅಂಜದ ಎಂಗುಲು ಈ 2 ಜನಕ್ಕೆ ಅಕಲ್ನ ದಾಲ ತಪ್ಪಿಜಿ ಆಣ ಎಂಗುಲು ಶಾಪ ಕೊರಿಯ ಇಂಚ ಬಂದ್ಬೇರು ಕುಮಾರನ ಫಾಲ್ಟ್ಲೆಸ್ ಪರ್ಸನ್ಗೆ ಆಯ್ತಾ ಆಗ್ಲೇ ಇಂಗು ಶಾಪ ಕೊರಿಯ ಎಂಗುಲು ಆಗ್ಲೇಗೆ 2 ಜನಕ್ಕೆ ಶಾಪ ಕೊರಿಯ ಬೊಕ್ಕ ಈ 4 ಕುಮಾರ ಏನಕುಲು ಜಯ ವಿಜಯಡ ಎಸ್ ನಿಕ್ಲು ಸಿಲೆಕ್ಟ್ ಮಾಡ್ಲೆ ಚೂಸ್ ಮಾಡ್ಲೆ ಓ ನಿಕ್ಲೆ ಪನಿಷ್ಮೆಂಟ್ ಶಾಪ ಶಿಕ್ಷೆ ಬೋ ಆಗ್ಲೇ 2 ಆಪ್ಷನ್ ಕೊರ್ಪೆ ದಾದ ಬನ್ನಗ ಒಂಜ ನಿಕ್ಲು 7 ಸರ್ತಿ ಈ ಕರ್ಮಭೂಮಿ ಪನ್ನಗ ನಮ್ಮ ಅರ್ತ್ಲಿ ಪ್ಲಾನೆಟ್ ಭೂಮಿ ನೆಟ್ ಭಕ್ತರಾದ ನಿಕ್ಲು ಪುಟ್ಟುವಾರ 7 ಸಲ ಅತ್ತಡ ನಿಕ್ಲು ಮೂಜಿ ಜನ್ಮ ರಾಕ್ಷಸರಾದ ಪುಟ್ಟುವಾರ ನಿಕ್ಕೆ ಗುಂದು ಬಿಡ್ತೀನ 2 ನಿಕ್ಲು ಸಿಲೆಕ್ಟ್ ಮಾಡ್ಬಲ್ಲ 7 ಜನ್ಮ ಈ ಭೂಮಿಡ್ ಭಕ್ತರಾದ ಪುಟ್ಟುನ ಇಜಿಂದ ಮೂಜಿ ಜನ್ಮ ಈ ಭೂಮಿಡ್ ರಾಕ್ಷಸರಾದ ಪುಟ್ಟುನ
ಬೊಕ ನಿಕುಲು ಈ ವೈಕುಂಠಕ್ಕೆ ವಾಪಸ್ ಬರ್ಪ. ಇತ್ತ ಜಯ ವಿಜಯ ನಕುಲು ಎನ್ನು ವೇರು ಎನ್ನು ದಾಕುಲಂಬಿನಿ ಅಂಚಲಿತ ವೈಕುಂಠರ್ದು 7 ಜನ್ಮ ಪಿದವಪುನ ಬಾರಿ ಮಸ್ತ್ ಸಮಯ. ಬೊಕ ಭಗವಂತನ ಸೇವೆ ಹಿಡ್ದು ದೂರ ಆಪುಂಡು ಅಂಚದಾಕುಲಂ ಬೇರೆ. ಓಕೆ ಇಂಕುಲು ಈ ಮೂಜಿ ಜನ್ಮ ರಾಕ್ಷಸರಾದ ಕೊಟ್ಟರೆ ರೆಡಿ ಇಲ್ಲ. ಅಪಗ ಈ 4 ಕುಮಾರರು ಪನ್ಪಿನ್ ತಥಾಸ್ತು ತಥಾಸ್ತು. ಇತ್ತ ಜಯಬಕ ವಿಜಯಗ್ ಶಾಪ ಕೊಡ್ತಾ ಬಕ ಈ 4 ಕುಮಾರರು ಅಕ್ಲೆಗ್ ಸಾಕ್ಷಾತ್ಕಾರ ಆಪುಂಡು, ರಿಯಲೈಸ್ ಆಪುಂಡು ದಾದಾ ಅಕುಲು ಮಲ್ಲ ಅಪರಾಧ ಮಂತೇರು ತುಲೆ ಒಂದು ಬರೋಡು ಅಪರಾಧ ಆಪಿನ ಮಲ್ಲ ವಿಷಯ ಆಂಡ ಉಳ್ಳ ಹಿಡ್ದು ಫೀಲಿಂಗ್ ಬರೋಡು. ಎಸ್ ಏನರ್ದು ಅಪರಾಧ ದಿಸ್ ಈಸ್ ರಿಯಲ್ ದದನ್ಬಿನಿ ಈಸ್ ಅ ರಿಯಲ್ ಡ್ಯೂಟಿ. ಭಕ್ತಿ ಬಂದಾಗ ಆಗ ಮಂತಿನ ಎಸ್ ಯಾನ್ ತಪ್ಪು ಮಂದೆ ಆಗ ಪಶ್ಚಾತ್ತಾಪ ಅವಳಿಗೆ. ಇದು 4 ಕುಮಾರರಿಗೆ ಪಶ್ಚಾತ್ತಾಪ. ಇತ್ತ ಜಯಭಗ ವಿಜಯಗಳ ಗೊತ್ತಾಪ ನಿಂಕುಲು ಅಪರಾಧ ಮಂದಂಜ ಕುಮಾರನಕುಲು ಪಕ್ಕ ಜಯ ವಿಜಯನಕುಲು ಪೋಪಿನ ಓಡಿಗೆ ಭಗವಂತ ನಾರಾಯಣ ಅಡಿಗೆ ಪೋಪೇರು. ಇತ್ತ ಭಗವಂತ ಮನ್ಬಿನಿ ಓ ಬ್ರಾಹ್ಮಣರೇ 4 ಕುಮಾರನಕ್ಕೆ ನಿಕುಲು ಇದು ಶಾಪ ಕೋರ್ರಿ ಯಾರು ಈ ಜಯಭಗ ವಿಜಯ ಅವು ಆಕ್ಚುಲಿ ಏನರ್ದು ಬರ್ತೀನಿ ಅಂಜದಾಗುಲು ಈ ರಕ್ಕಸೇರ್ನ ಕುಟುಂಬಡು ಕುಟ್ಟುವೆ ಆಂಡಾಗುಲು ಕ್ರೋಧ ರೂಪವೇರು ಮಾತ್ರ ಅಕಲ ಅದನ್ಬಿನಿ ಇಂಟೆನ್ಸಿಫೈಡ್ ಕ್ರೋಧ, ಇಂಟೆನ್ಸಿಫೈಡ್ ಆಂಗರ್. ರಕ್ಕಸೇರ ದುಪ್ನಾಗ್ಲ ಈಗ ಭಯಂಕರ ಗೌರವ ಉಂಡು ಅಂಜದಾಗುಲು ವಾಪಸ್ ನಡಿಗೆ ಬರ್ಬೇರು. ಅಂಚ ಒಂದು ಭಗವಂತನ ಪಾತ್ರಿಕೆಯಿಂದ ಬೊಕ್ಕ ಈ 4 ಕುಮಾರನಕುಲು ಭಗವಂತಗ ಪ್ರದಕ್ಷಿಣೆ ಬರ್ಪೇರು, ಅಡ್ಡ ಬುರುವೇರು ಬೊಕ್ಕ ಆ ವೈಕುಂಠನ ಬಿಡ್ದು ಗೋಪೇರು. ಬೊಕ್ಕ ಇದು ಜಯಭಗ ವಿಜಯಕ್ಕೆ ಬಂದ್ಬಿನಿ ಭಗವಂತೆ ನಿಕುಲು ಈ ವೈಕುಂಠನ ಬಿಡ್ದು ಬೋಲೆ ಆಂಡ ಪೋಡೀಸ್ ಯಾನಿತ ಈ ಬ್ರಾಹ್ಮಣನ ಶಾಪನು ಇಂಕ ನಲ್ಲಿಫೈ ಮನ್ಪೋಲಿ ನಲ್ಲಿಫೈ ಮನ್ನದ ಐತೆ ಶೃಂಗಿ ಕೊಡ್ತಿನ ಶಾಪನ ಪರೀಕ್ಷಿತ್ ಮಹಾರಾಜಿಗೆ ಪರೀಕ್ಷಿತ್ ಮಹಾರಾಜ್ ಬೋದು ಕೃಷ್ಣನ ಬಂಡ ಕೃಷ್ಣ ಈ ಶಾಪನ ದೆಪ್ಪುಲ ಇಮಿಡ್ ದೆಪ್ಪುಲಿ ನಲ್ಲಿಫೈ ಮನ್ಪೊಂಡು ದೆಪ್ಪುಲಿ ಅಂಚೆನೆ ಮೂಲು ನಾರಾಯಣ ಬಂದ್ಬಿನಿ ಜಯಭಗ ವಿಜಯ ಇದು 4 ಕುಮಾರರು ಕೊಡ್ತಿನ ಶಾಪನ ಹಿಂಗ್ ನಲ್ಲಿಫೈ ಮನ್ಪೋಲಿ ಆಂಡಯಾನಂಚ ಮನ್ಪುಷಿ ಒಂದು ಎಣ್ಣೆ ಅಪ್ಪುವಲ್ ನಿಗುಲು ರಕ್ಕಸರಾದ ಕೊಟ್ಟು ಇತ್ತ ಒಂದು ಲಕ್ಷ್ಮಿ ಗೊತ್ತಾಗ್ಬಿಡು ಎಸ್ ಅಂಜಲಕ್ಷ್ಮಿ ಬಂದ್ಪೇರು ಬೊಕ್ಕ ದಾದಾಪುನ ಬಂದಾಗ ಭಗವಂತ ಆ ಜಾಗ ಮುರಿದು ಗೋಪೇರು ಅರ್ನ ಜಾಗ ಗೋಪೇರು ಬೊಕ್ಕ ಜಯಭಗ ವಿಜಯ ಅಕ್ಲ ಮಾತಾ ಬ್ಯೂಟಿ ಒಂದು ಮಾತಾ ಪೋಪುಂಡು ಪೋದಕುಲು ಬನ ಈ 4 ಕುಮಾರನಕುಲು ಕೊರ್ನೆ ಶಾಪೋಡು ಅಕ್ಲ ಮಾತಾ ಬ್ಯೂಟಿ ಮಾತಾ ಪೋಪುಂಡು ವೈಕುಂಠ ಬಂದಾಗ ಮಸ್ತ್ ಬ್ಯೂಟಿ ಮಾತಾ ಪೋಪುಂಡು ಪೋದಕುಲು ಈ ವೈಕುಂಠದ ಪತನ ಆಪೇರು. ಎಸ್ ಹರೇ ಕೃಷ್ಣ. ಇತ್ತ ಪಿರೋನಿ ವಿಷಯ ಉಂಡು ಈ ವಿಷಯ ಬಂದ ಪಿರೋನಿ ರೀಸನ್
దాయకు భగవంతే నరసింహదేవ ఆది ಬರ್ಪಿನಿ ಹಿರಣ್ಯಾಕ್ಷ ಬಗ್ಗೆ ಹಿರಣ್ಯಕಶಿಪುಡ ಯುದ್ಧ ಮಾಡ್ತಾರೆ. ಓಕೆ, ಹಿರಣ್ಯಕಶಿಪು ಓಕೆ ಒಂಜಿ ಸದ್ದಾದ మనకు జయ భగ విజయ వైకుంఠದ గేటుడు పోయారు. అప్పుడు గాడ్ నాకు వైకుంఠ లోకం ಅಪಗಳು ಇನ್ನೊಂದು ಉಪ್ಪನು ಭಗವಂತ ನಾರಾಯಣೆ ದೇವೋತ್ತಮ ಪರಮಪುರುಷೆ ಅಂಚಾದಾಯ ಮಾತ ರೀತಿದ ಪ್ಲೆಜರ್ ಎಂಜಾಯ್ ಮಾಡ್ಬೋದು. ಆಂಡ ಒಂಜಿ ಪ್ಲೆಜರ್ ಭಗವಂತೆ ಎಂಜಾಯ್ ಮಾಡ್ಕೊಂದಿಚ್ಚೆ ಒಂದು ಯೋಚನೆ ಬರ್ಬೋದು ಜಯ ವಿಜಯನಕ್ಕೆ ದಾದಾವು ಪ್ಲೆಜರ್ ಆಫ್ రెస్లింగ్ ಕುಸ್ತಿ ಅಪ್ಪ ಅಕ್ಲಿಗೆ ಥಾಟ್ ಬರ್ಬಿನಿ ಏರೆಗ್ ಭಗವಂತ ನೋಡಿ ಕುಸ್ತಿ ಮನ್ಪರೆ ಆವಣ ಇದು ಸಾಖ್ಯ ರಸ ರೀತಿನಾಗ್ಲಿಗೆ ಭಗವಂತಗೆ ಶೇಕ್ ಮಾಡ್ಬೋದು, ಶೇಕ್ ಹ್ಯಾಂಡ್ ಮಾಡ್ಬೋದು. ಆಂಡ ಏರೆಗ್ಲ ಕೈದೆರೆದು ಮನ್ಪರೆ ವೈಕುಂಠ ಈ ರೀತಿ ಮಾತಾಡ್ಲಿಕ್ಕೆ ಯೋಚನೆ ಬರ್ಬೋದು. ಏರೆಗ್ಲ ಭಗವಂತನ ಈ ಪುಗೇರುಗಳ ಕೈ ಪಾಡ್ರೆ ಆಗುಜಿ ఒక ఈ రెస్లింగ్ ఎంచిన కుస్తీ ఎంచిన మాత్రం ಯೋಚನೆ ಬರುತ್ತೆ. ಆಂಡ ಜಯ ಭಗ ವಿಜಯಕ್ಕೆ ಇನ್ನೊಂದು ಡಿಸೈರ್ ಇತ್ತು, ಇಚ್ಛೆ ಇತ್ತು ದಾದಾ ಭಗವಂತನೊಟ್ಟಿಗೆ రెస్లింగ్ ಮಾಡ್ಕೊಣ, ಭಗವಂತೆ ಆ రెస్లింగ్ ಎಂಜಾಯ್ ಮಾಡ್ಬೋದು. ಆಂಡ ಆಗ್ಲಿಗೆ ಏನೊಂದು ಏರಿಗೆ ಒಂದು ಭಗವಂತನೊಟ್ಟಿಗೆ ಕುಸ್ತಿ ಮನ್ಪರೆ ಎಂಗ್ಲೇಗ್ ಮನ್ಪರೆ ಈ ರೀತಿ ಆಣ ಎಂಗ್ಲೂ ಸೇವಕರೇ ಮಾಡ್ಬೋದು, ಎಂಗ್ಲೂ ಸೇವಕರೇ ಮಾಡ್ಬೇಕು, ಎಂಗ್ಲೂ ಇಂಚ ಮಾಡ್ಬೋದು, ಇಂಚಿನ ಮತ್ತೆ ಆಡ್ ಬರ್ಬೋದು. ಇದೆ ಭಗವಂತೆ ಅಂತರ್ಯಾಮಿ ಇದಾಗನ ಜಯ ವಿಜಯನ ಹೃದಯ ದಾದ ಮಾತ ಬರ್ಪುಂಡು ಆಗ್ಲಿ ಭಗವಂತ ಗೊತ್ತಾಗ ನಾರಾಯಣಗೆ ಅಂಚ ఆయన ಭಕ್ತಿರ್ನಗ್ಲೇಗೆ ಭಗವಂತನ ಭಕ್ತಿರ್ನಗ್ಲೇಗೆ ಒಂದೊಂದು ಪ್ಲೇಜರ್ ಕೊರಡುಕೊಂಡಾಗ ಗೊತ್ತಾಗ ಭಗವಂತ ನಾರಾಯಣಗೆ ದಪನಗ ಈ ಫೈಟಿಂಗ್ ಮನ రెస్లింగ్ ಅಪಗ ಪೂಲೇರ್ದೆ ಭಗವಂತ ತಥಾಸ್ತು ಅನ್ಕೊಂಡು ಒಂದು ಒನ್ ಮೋರ್ ಪಾಸ್ ಟೈಮ್ దాయకు జయ విజయన ಒಟ್ಟಿಗೆ ಆಗ್ಲೇನು ಇಡೀ ಕಡೆ ಹೋಗೋಣ ಅಕ್ಲೇಗೆ ಇಚ್ಛೆ ಬರ್ಕೊಂಡು ಪೂಲೇರ್. ಎಸ್ ಏನೇನು ಪ್ರಶ್ನೆ ಆಯ್ತು ನನಗೇನೋಲಿ ಎಸ್ ಎಲ್ಲದ ಟಾಪಿಕ್ 4th ಚಾಪ್ಟರ್ ದ ಬರ್ತ್ ಆಫ್ ಹಿರಣ್ಯಕಶಿಪು ಅಂಡ್ ಹಿರಣ್ಯಾಕ್ಷ. ಹಿರಣ್ಯಕಶಿಪು ಹಿರಣ್ಯಾಕ್ಷನ ಅಕ್ಲು ಎಂಚ ಪುಟ್ಟು ಒಂದು ಎಲ್ಲದ ಚಾಪ್ಟರ್. Fifth chapter Hiranyakashipu's revenge for Hiranyaksha's death. ಪನ್ನಗ ಹಿರಣ್ಯಾಕ್ಷೆ ಸೈತಿ ಬೊಕ್ಕ ಐತ ದದನ್ಪಿನಿ ರಿವೆಂಜ್ ಎಂದೆ ಪುನಿ ಹಿರಣ್ಯಕಶಿಪು ನನ್ನ ಮಿಕ್ಕಿ ಅವು 5th ಚಾಪ್ಟರ್ ಎಲ್ಲ ಶುಕ್ರವಾರ ಎಲ್ಲ ಗುರುವಾರ ಒಂದು 30 ಚಾಪ್ಟರ್ ಉಂಡು. ಒಂದು ಶ್ರೀಮದ್ ಭಾಗವತಂ. ಹರೇ ಕೃಷ್ಣ ಏನಾದ್ರು ಪ್ರಶ್ನೆ ಉಂಟಾ? ಸಾರಿ ಇನ್ನು PPT ಇತ್ತುಜಿ ಅಂಚದ ಎಂಚಿನ ಪಂಡೆ ಏನೋ ಪ್ರಶ್ನೆ ತನಕೇನು ಏನಾದ್ರು ಪ್ರಶ್ನೆ ಇದೆಯಾ? ಅಪ್ಪ ನಮ್ಮ ಮುಕ್ತ ವಾಂಚಕಲ್ಪದರ್ಭಿಶ್ಯ ಕೃಪಾ ಸಿಂಧುಭ್ಯೋ ಚ ಪತಿತನಾಂ ಪಾವನೇಭ್ಯೋ ವೈಷ್ಣವೇಭ್ಯೋ ನಮೋ ನಮಃ. ಅನಂತ ಕೋಟಿ ವೈಷ್ಣವಂದ ಕಿ ಜಯ. ನಾಮಾಚಾರ್ಯ ಶ್ರೀ ಹರಿದಾಸ್ ಠಾಕೂರ್ ಜಯ. ಹರೇ ಕೃಷ್ಣ. ಧನ್ಯವಾದ. ಹರೇ ಕೃಷ್ಣ. ಒಂದು ನಿಮಿಷ PPT ಇತ್ತಿನ ಎಡ್ಡಾಂಡ ಇನ್ನಿತ ಎಡ್ಡಾಂಡ ಓ ಎಡ್ಡಾಂಡ ಪ್ರಭುಜಿ. ಎಡ್ಡಾಂಡ. ಹರೇ ಕೃಷ್ಣ.